ಚೊಲ್ಲರ್ ಮಾತೆರ್ಲ ಇಂಕ್ ದಾದಾತ್ರ ಗಾಡಿದ ಕೀ ಉಲ ಇಂಡು ಟೇಬಲ್ ಉಂಡಾವೆ ಮಿಲ್ಲಿಗೆ ಬಿದ್ದಾಡಿ ನಮ್ಮ ಮಿಲ್ಲಿಗೆ ಪೋದು ಬರ್ಪ ಎನ್ನ ಮೊಬೈಲ್ ಪತ್ತ ಬಲಿಪಲ್ಗೆ ಇಡೆಗೆ ಎತ್ನೆ ಟೇಕಂದು ಗೊತ್ತು ಜಿಂಕ್ ನಾಲ್ಕು ಸರ್ತಿ ಮಲ್ತೆ ಅಂಚ ಅಕ್ಲೆಗ್ಲ ತೂ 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 ತೂದು ಬೊಡಿ ಉಂಡು ದೈಕುಲುಲ್ಲ ಕೆಲವು ದೈಕುಲೆ ನಂಚ ನೆಕ್ಸ್ಟ್ ಬೋಡಿತಾನೆ ದೈಕುಲನೆ ವೀಡಿಯೋ ಮನ್ಪೆ ಟೆಡ್ಡ ದೈಕುಲುಲ್ಲ ಮಿತ್ತು ಸ್ಲ್ಯಾಪ್ದ ಮಿತ್ತು ಬೀಟ್ರೂಟದ ಬಕ್ಕ ಒಯ್ತಾನ ಒಂಜಿ ದೈ ಉಂಡೆ ಅಂತ ತೋಷ್ಪಾವೆ ನೆಕ್ಸ್ಟ್ ತ್ಯಾಮಸ್ಸರಗೆ ಇಂಕ್ ಆಪುಜಿ ತೋಷ್ಪಾರ ದೆನ್ನ ಫಸ್ಟ್ ಬ್ಲಾಗ್ ಈ ಪುರತ್ತು ಒಂದುಲ್ಲರ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮುಗಲ್ ಮುಗಾಲುಂಡು ಬರ್ಸಲ ಬರ್ಪುಜಿ ದೊಂಬುಲೆ ಇಜ್ಜಿ ಮುಗಲ್ ಮುಗಾಲುಂಡು ಓಡಿತ್ತೆ ಈ ವೆದರ್ಗೆ ಓಟೆಲ್ಲ ಪಾರ ನೀರಿಜ್ಜಿ ಮಾಡಿ ಕರಮ ಮನಸ್ಸೆಲ್ಲ ಬರ್ಪುಜಿ ದೊಂಬುಲತ್ತು ಬರ್ಸಲತ್ತು ಒಂದು ಮಟ್ಟಿ ಶೀತ ಆತಡು ಕ್ವಿಂಕ್ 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 ಏನು ಪಾಸ್ಯರ್ನ ನಾಲ ಬೇಲೆ ಕಡೆ ತಿರ್ಗುಡಿ ತುಯಿನ ಕೊಂಚ ನಿನ್ನೇರು ಏನ ಬೇಲೆ ಪೂರ ಆಂಡು ಅದು ವ್ಲಾಗ್ ಮಾಡ್ತೀಗ ಅಂದು ಕೊಂಚ ಸ್ಟಾರ್ಟ್ ಮಾಡಿದೆ ಕಾರ್ ಕಂತಿನೇ ಇತ್ತೆ ಟೂ ವೀಲರ್ ಸೌಂಡ್ ಬರ್ತದೆ ಉಂಟು ಕಾರ್ ಕಂತೆ ಕೊಡದೆ ತೊನ್ನ ಹತ್ರ ಕಂಗ್ರಾಸ್ ಕಾರ್ ಕಂತದ ಮುಸುಳು ತೆಪ್ಪು ಕಾರ್ ಕಂತೆ ಕೊಡೆ ಪೊಸತ್ ಅಂಚೆನಿ ಟೂ ವೀಲರ್ ಸೌಂಡ್ ಬರೋಂದುಂಟಿಗೆ ಅಹಂಕಾರ ನಿಮ್ಮೆ ನಿಕ್ಕೆ ಸ್ವಾಮಿ ದಾದ ಬ್ಲೆಸ್ ಮಾಡ್ತೀರಣ್ಣ ಇಂದು ಸ್ವಾಮೀಜಿ ಇಂಜಿನ ಧನವಂತ ಭಾಗ್ಯವಂತ ಸುತ್ತದು ದೆಪ್ಪುಂಬೆ ಯಾನ್ ದೆಪ್ಪುಜಿ ನನ್ನ ಮೋನೆ ನೆಕ್ಸ್ಟ್ ತೋಸ್ಪವೇನು ನಾಚಿಗೆ ಅಣ್ಣಗೆ ಬಾಯ್ ಬಾಯ್ ಗಾಡಿ ಇದನ್ನೆಲ್ಲ ಸೌಂಡ್ ಬರ್ಪುಣ ಏನ ಓಕೆ ನಮ್ಮ ಬಿಲ್ಲು ಪೋದು ಬರ್ತೈತೆ ನನ್ನ ಗಿಡ ಪೇರು ಪನ್ನಾಗ ಎಣ್ಣೆ ಓಲ ಗೋಧಿ ಪುಡಿ ಮಂತರುಂಡು ಅತ್ತಂಡ ಕಾರದಲ್ಲ ಕೊರ್ರಣ್ಣು ಪೋತಿನಿ ಸ್ನೇಹ ಬಜಾರ್ಗೆ ಅರಿಗಂಡ್ರೆ ಯಾನು ಓಲ ಮಿಲ್ಲು ಪಾರಂಡು ಪನ್ನಾಗ ದಾದ ಅಂದು ಎಣ್ಣೆ ಮಾರೆ ಅಮ್ಮ ಬಚ್ಚಿಂಡು ಬರ್ಸ ಬುಡುಂಡಿದ್ದಿ ಓಡಿಲ್ಲ ಪೋಯಿ ಪಂಡ ಪ್ಲಾನ್ ಪಾರ್ದಿದ್ದಿತ್ತ ಉಡೆಗ ಆಂಡಲ ಪೋಡು ಮಧ್ಯದ ಮುಖ ದಾದಾಂಡಲ ವೀಡಿಯೋಸ್ ಮಾಡ್ಕೊಂಡು ಅದೇ ಈ ಬರ್ಸನೆ ಬಿಡೊಂದಿದ್ದೆ ಕಾರ್ಡ್ ಸ್ಟಾರ್ಟ್ ಆತನು 2 ಗಂಟೆ ಸ್ಟಾರ್ಟ್ ಆತನು ಬರ್ಸ ಬರ್ರೆ ನಲ್ಲ ಬುಟ್ಟು ಹೊರ ಬರ್ಪುಂಡು ಹೊರ ಕೂಪುಂಡು ಅಂಚ ಬುಕ್ಕ ನಾನು ಓಡಿಗಣ ತೂಕ ಗಂಟೆ 4 ಆಯ್ನಿ ನನ್ನ ತೂಕ ಬರ್ಸ ಮೀನು ಕೋಪುಣ ಅಂತ ಬರ್ಸ ಪೋಣೆ ಅಂತ ಕೋಪೆ ಊದು ಅಲ್ಪದ ಪ್ರಚನೆ ತುಷ್ಪವೆ ದಾದಪುರ ಉಂಡು ಒಂದು ಅಲ್ಪ ದಾದಪುರ ಇಷ್ಟು ಬಂದು ತುಷ್ಪವೆ ಅಂತ ಅದು ಒಂದು ವೇಳೆ ಬರ್ಸ ಬುದ್ಧಿನೇ ಅಂತ ಕೋಪುಜಿ ಇಲ್ಲಡೆ ಫುಲ್ಲು ಸಿಂಪಲ್ ಚಪ್ಪು ಆತೆ ಅಂತ ಅದು ಈ ವಿಡಿಯೋ ನಾನು ತೂಕ ಒಂದು ವೇಳೆ ಅಡೆ ಪೋಂಡ ವಿಡಿಯೋ ನಿಟ್ಟೊಟ್ಟಿಗೆ ಪಾಡುವೆ ಇಂಕಿಂದ ಈ ವಿಡಿಯೋ ನಾನು ಇಡೇನೆ ಹೆಣ್ಣು ಮಲ್ಪೆ ಪೂರ ಏನು ಚಾನಲ್ ಒಂದುಲ್ಲಾರ ಹೊಸತ್ತು ಚಾನಲ್ ಮಲ್ದಿನಿಂದು ಫಸ್ಟ್ ಬ್ಲಾಗ್ ಏನಂದು ಪೂರ ಎನ್ನ ಚಾನಲ್ ಒಂದುಲ್ಲಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಕೊಡಲಿ ಅದೇ ಥ್ಯಾಂಕ್ ಯು ಬಾಯ್ ಬಾಯ್